For more Kambala updates, please subscribe to the channel. ಸಲ್ಲಿಸದ ಖಂಡಿತವಾದ್ಲ ಕರಾವಳಿ ಭಾಗ ಪನ್ನಾಗ ದೈವಾರಾಧನೆ ಭೂತಾರಾಧನೆ ನಾಗಾರಾಧನೆಗೆ ಬಹಳ ಮಹತ್ವ ಇತ್ತಿನ ಐತೆ ರೀತಿ ಈ ಕಮ್ಲಲ್ಲ ಜಾನಪದ ಕ್ರೀಡೆ ಬರೋದುಂಟು ಆ ಸಂದರ್ಭ ಉಡುಪಿ ಬೈಲೂರು ಚಿಪ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟನ ಕಮ್ಲನ ಆಯೋಜನೆ 12-03 ನೀ ಕಾಂಡೆ ಕುಡೊಂಜಿ ಕಮ್ಲದ ಕಾರ್ಯಕ್ರಮಲ ಒಂಜಿನ ನಂಬರ್ ದರ್ಲು ತೆಂಕ ಕರೆಕ್ಟ್ ನೆಲ್ಲಿಕಾರು ಸ್ವಸ್ತಿಕ್ ಬಾಂಧವರ ನೆರಳು ಬಡ ಕರೆಕ್ಟ್ ತೆಂಕ ಕರೆತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನರ್ಲು 12-14-13 ಉಳಪ್ಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರಿಗೆ ತೆಂಕ ಕರೆ ಬೋಳಪ್ಪರಾಡಿ ಸತ್ಯಕುಮಾರ್ ಶೆಟ್ಟನಿಗೆ ಬಡಾಕರೆ ತೆಂಕ ಕರೆತ 12-61-14-98 ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ 12-61. ಹಲೋ ಜೈ ತುಳುನಾಡು ಕಕ್ಕೆವದ ಪುಣ್ಯದಲ್ಲಿ ಸನತ್ ಭಂಡಾರಿಗೆ ತೆಂಕ ಕರೆ ಸಾಸ್ಥಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿ ನೆರಳಿಗೆ ಬಡಾಕರೆ ತೆಂಕ ಕರೆತ ಜೈ ತುಳುನಾಡು ಕಕ್ಕೆಬದ ಪುಣ್ಯದಲ್ಲಿ ಸನತ್ ಭಂಡಾರನ 12-38-12-86 ಬಡಕರೆ ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿಗೆ ತೆಂಕಕರೆ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನಲ್ಲಿ ಬಡಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ 12-30-12-13-61 ಉಡುಪಿ ಕೊರಂಕರವಾಡಿ ಪಡುವನ ವೀರ್ ಕರ್ಣ ಪ್ರಭಾಕರ್ ಇಡೋರ್ ಎರಡನೇ ನಂಬರ್ದಲ್ಲಿ ತೆಂಕ ಕರೆಕ್ಟ್ ಉದ್ಯಪದ ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣನಲ್ಲೂ ಬಡ ಕರೆಕ್ಟ್ ತೆಂಕ ಕರೆತ್ತ ಉಡುಪಿ ಕೊರಂಕರವಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಇಡೋರ್ ಎರಡನೇ ನಂಬರ್ದಲ್ಲೂ 11-94-13-74 ಉಡುಪಿ ಕೊರಂಕರಪಾಳ್ಯದಲ್ಲೂ ಬಡ ಕರೆಟೆ ತೆಂಕ ಕರೆಟೆ ಬೋಳದ ಗುತ್ತು ಎ ಬಡ ಕರೆತ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂದಿನ ನಂಬರ್ 12-72-14-21 ಎರ್ಮಾಳು ಪುಚ್ಚೊಟ್ಟಬೇಡು ಚಂದ್ರಾಸ್ ಲೋಕೇಶ್ ಶೆಟ್ಟರ್ನೇರ್ಲು ಬಡ ಕರೆಟ್ ತೆಂಕ ಕರೆಟ್ ಕಡಂದಲೆ ನೆಲ್ಲೆಗುತ್ತು ಶಿವಪ್ಪ ಶೆಟ್ಟರ್ನೇರ್ಲು ಬಡ ಕರೆತ ಎರ್ಮಾಳು ಪುಚ್ಚೊಟ್ಟಬೇಡು ಚಂದ್ರಹಾಸ್ ಲೋಕೇಶ್ ಶೆಟ್ಟರ್ನೇರ್ಲು 11-87-12-75 ಹುಡುಗರೇ ನಾವುಂದ ಆಶ್ರಿತ ಬಡ ಕರೆಟ್ ತೆಂಕ ಕರೆಟೆ ಕಕ್ಕೆ ಬದವು ಕಲೆತ್ಯಾರು ಬಡ ಕರೆತ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರ್ನೆರ್ಲು 12-99-13-24 ತೆಂಕ ಕರೆತ ಪಿತ್ರೋಡಿ ಕಲಾಯಿ ಬಯಲು ಶಿವಾಂ ಚೇತನ್ ಸುವರ್ಣರಲ್ಲೂ 12-65-13-22
ಬೆಳವಾಯಿ ಪರೋಡಿಪತಿ ಒತ್ತುದಕ್ಕೂ ಬಡ ಕರೆಕ್ಟ್. ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲದಕ್ಕೂ ತೆಂಕ ಕರೆಕ್ಟ್. ಬಡ ಕರೆತ್ತ ಬೆಳವಾಯಿ ಪರೋಡಿಪತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ನರ್ಲು 1272 1275 ನೋಡುತ್ತೇರೆ. ಹೊಸಮಾರ್ ಸೂಚಿಸಿದಾಗಲೂ ತೆಂಕ ಕರೆಕ್ಟ್. ಬೋಳದ ಗೊತ್ತು ಬಿ ಬಡ ಕರೆಕ್ಟ್. ತೆಂಕ ಕರೆತ್ತ ಹೊಸಮಾರ್ ಸುರೇಶಿ ರತ್ನ ಸದಾಶಿವ ಶೆಟ್ನರ್ಲು 1203 1239